ನಿನಾದ ಕ್ರಿಯೇಷನ್ಸ್, ರಾಗದೊಳಗೆ ಭಾವ ಬೆಸುಗೆ. ಬಂಧುಗಳೇ ನಮಸ್ಕಾರ. ಯಾನ್ ನಿಖಿಲ ಮೋಕೆದ ತುಳುವ ಬುಳ್ಳಿ ದಯಾನಂದ ಕತ್ತಲ್ ಸರ್, ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ಗುರುಕಾರೆ. ತುಳುನಾಡದ ಕಾರಣಿಕದ ಶಕ್ತಿ ಆಯ್ನಂಚಿತ್ತಿನ ಗುಳಿಗ ದೈವದ ಬಗೆಟ್ ಬರೆತನಂಚಿತ್ತನ ಪದ ಇನಿ ನಿನಾದ ಕ್ರಿಯೇಷನ್ಸ್ ಸಂದೈತ ಮಲ್ಪನಂಚಿತ್ತನ ಈ ಪೊರ್ಲ ಕಂಠದ ಪದ ಉಂದೇನೆ ನೆತ್ತ ಸಂಕಲನ ಬೊಕ್ಕ ನಿರ್ದೇಶನ ಮಲ್ತನಾರೆ ಗೌರವಾನ್ವಿತ ರಾಜೇಶ್ ಭಂಡಾರಿ ಮೇರೆ, ಮಾಸ್ಟರ್ ಲಿಖಿತ್ ಬೊಕ್ಕ ಬೇಬಿ ಗ್ರೀಷ್ಮ ನೆಕ್ಕ ಅದ್ಭುತ ಬಾಯಿನಂಚಿತ್ತನ ಕಂಠದಾನ ಮಲ್ತದೇರೆ. ಮಂಜುನಾಥ ಆಚಾರ್ಯ ಬರೆಯನಂಚಿತ್ತಿನ ಈ ಪೊರ್ಲ ಕಂಠದ ಪದ ಯಾನು ಉಂದೇನು ಭಾರಿ ಪ್ರೀತಿಡ್ ತೂವೊಂದುಳ್ಳೆ ನೆಕ್ಕೆ ಯಾನು ಎಡ್ಡೆಪ್ಪುನ ಬಯಕುವೆ ನಿಕ್ಕುಲ್ಲ ಉಂದೇನು ತೂವೋಡು ಕೇನುಡು ನೆಕ್ಕೆ ಎಡ್ಡೆಪ್ಪುನ ಬಯಕೊಡು. ಊರು ಕಾಪುನಮಾಯ ತುಡರು ನೆಲೆವುಲ್ಲ ಸಂಖ್ಯೆನ ಮಿರೆಟು ಪುಟ್ಟಿನ ಕಡತ ಬಾಲೆಯೇ ಊರು ಕಾಪುನಮಾಯ ತುಡರು ನಿಲವುಲ್ಲ ಸಂಖ್ಯೆನ ಮಿರೆಟು ಪುಟ್ಟಿನ ಕಡತ ಬಾಲೆಯೇ ಬಂಜೇರ ಬಾಲೆಗು ಬತ್ತೇರೆ ಉಡಾಲುಗು ಪಿಂಗಾರ ಬಯೋದ ರೂಪ ಕಾನೆಕದ ಗುಳಿಗ ಪಿಂಗಾರದ ಭಯೋಡು ಗಂಧದ ರೂಪೋಡು ಭಕ್ತೇರೆ ಉಸುಲುಡು ಉಂಟು ಕಾಣಿಕದ ಗುಳಿಗ ಊರು ಕಾಪುನ ಮಾಯ ಕುಡರು ನೆಲವುಲ್ಲ ಸಂಖ್ಯೆನ ಮಿರೆಟು ಪುಟ್ಟಿನ ಕಡತ ಬಾಲೆಯೇ ತ್ರಿಶೂಲ ಪತ್ತೊಂದು ಗಗ್ಗಾರ ದುನಿ ಪೂಡು ನಿನ್ನ ಅಬ್ಬರದ ಪೊರುಳು
ಪುಟ್ಟಿನ ಕಡೆತ ಬಾಲೆ